ನಮಸ್ತೆ ವೀಕ್ಷಕರೇ, ಸ್ಪಂದನ ವಾಹಿನಿದ ಸಮಸ್ತ ವೀಕ್ಷಕರಿಗೆ ದೀಪಾವಳಿ ಪರ್ಬದ ಹಾರ್ದಿಕ ಶುಭಾಶಯಗಳು. ಸೊ ಭಾರಿ ಅದು ಖುಷಿ ಆಪುಂಡು ದಾಪನ್ನಾಗ ಪರ್ಬದ ಗಮ್ಮತ್ ಒಂದು ವಿಶೇಷ ಕಾರ್ಯಕ್ರಮ ನಿಕಲಿಗೆ ಮಾತ ಸ್ವಾಗತ ಮಲ್ತೊಂದುಲ್ಲೆ. ಸೊ ಪರ್ಬದ ಗಮ್ಮತ್ ಪನ್ನಾಗ ನಲ್ಲಾದ ಗಮ್ಮತ್ ಮಲ್ಪರಂಡು. ಈ ದೀಪಾವಳಿ ಪರ್ಬ ಪನ್ನಾಗ ಮಸ್ತ್ ಗಮ್ಮತ್ ಕೊರ್ಪಿನ ಒಂಜಿ ಒಂಜಿ ಪರ್ಬ ಅಂದೆ ಪನೊಲಿ. ಬಟ್ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಒಟ್ಟುಗೊಂತೆ ಗಮ್ಮತ್ ಮಲ್ಪರೆಗ್ ರೆಡಿ ಆತೇರು. ಅವು ಅಕಲ್ನ ಅರ್ನ ಅರ್ನ ಬಗ್ಗೆ ಜಾಸ್ತಿ ಪಾತ್ರ ನೆಜ್ಜಿ. ದೇವನ್ನಾಗ ತುಳುನಾಡು ನಾಟಕ ಆವಡು, ಸಿನಿಮಾ ಆವಡು, ಆರೊಂಜಿ ಉಪ್ಪುಡೆ ದೇವನ್ನಾಗ ಅಕುಲು ಜನಕುಲೇ ಪನಪೇರು ಆರ್ ಇಜ್ಜಡ ಒಂಚೂರು ಬೋರ್ ಆಪುಂಡು ಮಾರ ಸಿನಿಮಾ ಅಂದ್. ಸೊ ಅವು ಏರ್ಲತ್ತು ಎಂಗಳೊಟ್ಟು ಅರವಿಂದ್ ಅಣ್ಣೆ ಉಲ್ಲೇರಿ. ಸೊ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ ಸರ್. ನಮಸ್ಕಾರ. ಓಕೆ, ದೀಪಾವಳಿ ಪರ್ಬದ ಹಾರ್ದಿಕ ಶುಭಾಶಯಲು ಸರ್ ಇರೆಗ್. Same to you. Okay, ಏರ್ನ ತೆಲ್ಕೆನೆ ಎಂಗಳಿಗೆ ಅವು ಈ ಒಂಜಿ ಗಮ್ಮತ್ತಿಗೆ ಒಂಜಿ ಪಾಸಿಟಿವ್ ಪಾಯಿಂಟ್ ಬರ್ರೆಗ್. ಓಕೆ, ಬೊಕ ಎಂಚ ಉಂಡು ಸರ್ ಪರ್ಬ ಪೂರ ಗಮ್ಮತ್ತ ಎಂಚ? ದೀಪಾವಳಿ ಪರ್ಬ ಪಂಡ ಗಮ್ಮತ್ತೆ. ಗಮ್ಮತ್ತೆ. ಅದೇ. ಗಮ್ಮತ್ ಇಚ್ಚಿಂದ ಪರ್ಬ ಅನ್ಪಂತ. ಅದೇ. ನಿಜವಾದ ಎಂಚಿನ ಅಂದ್ಕೇಂಡ ದೀಪಾವಳಿ ಪರ್ಬ ಇತ್ತದತ್ತ ದುಂಬುದ ಪರ್ಬ. ಅನ್ ಹ್ಮ್ ದುಂಬುದ ಪರ್ಬ ಅಂದ್ ಪಂಡ ಕೂಟು ಕುಟುಂಬ ಒಟ್ಟು ಸೇರ್ದು ಪುನಗ ನಮ್ಮ ಪರ್ಬ ಸ್ಟಾರ್ಟ್ ಮಲ್ಪುನಿಂದ ಬಣ್ಣಗನೆ ಐತ ದುಂಬುದ ದಿನ ಆ ಖುಷಿ ಶೇ ಎಲ್ಲೆಗ್ ದಾದಾವುಡು, ಬಜಿಲಾವುಡು, ಪರಂದಾವುಡು, ಬೆಲ್ಲಾವುಡು, ಅವ್ವಾವುಡು, ಇಂದಾವುಡು ಕನದನ ಮ್ಯಾಂದ್ ಹಿರಿಯಕ್ಲು ಕುಲೊಂದು ಪನ್ಪುನಿ ಪ್ರಾಯದಕ್ಲು ಅವು ಕಂತರ ಮ್ಯಾ ಪಿರ ಮಂಡೆಗ್ ಭಾರಿ ಆನಿದ ದಿನ ಪೊರ್ಲು ಐನ ದೆಕ್ಕದು ಪತ್ತದು ಐಕ್ ಬಣ್ಣ ಮಾತ ಬುಡ್ಪಾದ್, ರಂಗಾವಲಿ ಬುಡ್ಪಾದ್, ಐತ ಮಿತ್ತು ಬೂರು ಕಟ್ಟದು ಐಕ್ ನೀರ್ ದಿಂಜಾವನ. ಮಂಡೆಗ್ ನೀರ್ ದಿಂಜಾನಗನೆ ಆಮೇಡ್ದು ಪೂಜೆ ಮಲ್ಪುನಂಚಿನ ಒಂಜಿ ಶಬ್ದ, ಒಂಜಿ ಜಾಗಟದ ಶಬ್ದ, ನೀರ್ ದಿಂಜಾವನ ಪೊರ್ಲು ಅವು ಮಾತ ಇತ್ತನ್. ಇತ್ತೆ ಬಾರಿ ಕಮ್ಮಿ ಆತನು. ಆಂಡಲ ದುಂಬುದ ಒಂಜಿ ನಮಕ್ ದೀಪಾವಳಿದ ಪೊರ್ಲು ತುವೋಡುಂದಾಂಡ ತುಂಬುದ ಎಂಚಿನಲ್ಲ ನಮಕ್ ಪ್ರತಿ ಒಂಜಿ ಆಲೋಚನೆ ಬತ್ತನ ನಮಗ್ ಗೊತ್ತಾಪುಂಡು. ಕಾಯಿಕ ನಮ್ಮ ಹಿಂದಿ ಮೂವಿ ಇತ್ತಿನ, ಹಿಂದಿ ಮೂವಿ ಡ್ಯಾನ್ ಒಂಜಿ ಕೇಂದಿನ ಸಾಂಗ್, ಕೈಸೆ ದಿವಾಲಿ ಮನಾಯಿ ಹಮ್ ಲಾಲಾ ಅಪ್ನಾ ದೋಬಾರಾ ತು ಮೈನೆ ದಿವಾಲಾ. ಬಾರಿ ಶೋಕ್. ಬಾರಿ ಶಬ್ದ ಪದ್ಯವು ಅಂದೆ ಅಂದ್ ಅಂದ್ ಅಂದ್. ಐಡ್ದು ಬೊಕ್ಕ ಎಸ್ ಪಿ ಬಾಲಸುಬ್ರಹ್ಮಣ್ಯ ಬಂತೀರಿ ದೀಪಾವಳಿದ ಪದ್ಯ ನೇನು ಮಾತ ಕೇನ್ನಗ ನಂಗೆ ದೀಪಾವಳಿ ಪರ್ಬ ಅಂದ್ ಪನ್ಪುನ ನಮ್ಮ ಮನಸ್ಸು ದಿಂಜಿದ ಬರ್ಪುಂಡು. ಹ್ಮ್ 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 ದೀಪಾವಳಿದ ಪರ್ಬಗು ಹಿರಿಯಾಕ್ಲು ನಮ್ಮ ಜೋಕುಲೆಗ್ ಪ್ರತಿ ಊರಿಗಳ ತರಕ್ಕೆ ಎನ್ನ ಪಾಡೇನ ಬಾ ಐನ್ ಇಡೀ ಮೇಯ್ಕ್ ಪೂಜೆ ಉಣ್ಣು ಪೂಜೆ ಬತ್ತದು ಮೀಪುನ ಒರಿಯರಿ ಅವಳ ಮೀಪುನ ದುಂಬು ಬಾರಿ ಕ್ರಮ ಉಂಡು. ಒಂಜಿ ಕಾಸು. ಕಾಸು. ನಾಲಣೆನ ಹೆಣ್ಮಣೆನ ತತ್ತಂಡ 1 ರೂಪಾಯಿ, 1 ರೂಪಾಯಿ ಬಂಡ ಮಲ್ಲಾಕ್ಲು ಮಲ್ಲ. ಮಾತ್ರ ಪಾಡು. ಇಲ್ಲಾಕ್ಲು 10 ಪೈಸೆ, 5 ಪೈಸೆ ಮತ್ತ ಐನು ತರೆ ತೊರತ್ತದು ಆ ನೀರಿಗೆ ಪಾಡ್ದು ಬೆಚ್ಚ ಬೆಚ್ಚ ನೀರು ಮೇಯ್ಕ್ ಮೈತೋನ್. ಅದೇ ಅವಂಜಿ ಆ ಗಮ್ಮತ್ತು. ಬೆಚ್ಚ ಬೆಚ್ಚ ನೀರು ಮೈಪುನಾಗ ಆಯ್ತೊಟ್ಟಿಗೆ ಆ ಎಣ್ಣೆ ಪೂರ ಪೂಜೆ ದಿನ ಉಂಡತ್ತ ಅವು ಪೂರ ಪೋಡು. ಅಂದ್ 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 ನಿಜ. ಪಂಡ ಮೇಯ್ತ ಬಚ್ಚೆಲು ಪೋಪುಣಿ ಇಂದ ಲೆಕ್ಕ ಅವು. ಕರೆಕ್ಟ್ ಕರೆಕ್ಟ್ ಅಂಚ ಅದು ಆತ ಪೊರ್ಲುದ ಆಚರಣೆ ಮಲ್ತೊಂದು ಅವು ಪೂರ ಮುಗಿ ಬೆಟ್ಟಿಗೆ ಪಿಟಿ ಉಂಡು. ಹಾ ಹಾ ಫಿರಂಗಿನ ಅಂದ್ಕೆಂಡ ಬಜಿಲ್ ಪರಂದು ಎದುರ್ದಿದ್ದು ಮಾತಾ ಬಾರ್ನೆ ಕುಲ್ಲೆ ತಿನ್ಪುನ. ಅವ ಆಯ್ತಾ ಒಂಜಿ ಬಾರಿ ಖುಷಿಯೇ ತುಂಬ ಬೇಕು. ಆಯ್ತಾ, ಬಾರಿ ಬಾರಿ ಗಮ್ಮತ್ ಖುಷಿ, ಅದೇ. ಬಾರಿ ಖುಷಿ. ಎಸ್, ಸೊ ಎರಡು ಒಂಜಿ ಕೂಡ ಒಂಜಿ ಪ್ರಶ್ನೆ ಅದ ಬಂದಾಗ ಈ ಜೋಕುಲು ಇತ್ತ ಪಟಾಕಿ ಬುಡ್ನಾಗ ಬಾರಿ ಅದು ಗಮ್ಮತ್ ಆಪುಂಡು. ಬಟ್ ಇರ್ನ ಈ ಜೋಕ್ಲಾಟಿಗೆ ಒಪ್ಪುನಾಗ ಎಂಚ ಇರ್ ಪಟಾಕಿ ಬಿಡು ಅಂತಾರೆ ವಾವ ನಮ್ದು ಟೈಪ್ ಬಿಡು ಪಟಾಕಿ ಬಿಡುದು ಉಪ್ಪಾರ ಇರು. ಎಂಕಲ್ ಜೋಕುಲು ಪುನಗ ಪಟಾಕಿ ಬೇತೇನೆ. ಆ ಆ ಬೊಳ್ಳುಳ್ಳಿ ಪಟಾಕಿ ದೆತ್ತು ನೆಲಕ್ಕಾಗು. ಅಂದ್ ಹ್ಮ್ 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 ಅವು ಒಂಜಿ. ಅವು ಒಂಜಿ. ಆಯ್ದು ಬೊಕ್ಕ ವಾಲೆ ಪಟಾಕಿ. ಈ ಬೀಡಿ ಪಟಾಕಿ ಪೂರ ಬೊಕ್ಕ ಬತ್ತಿ ನಾವು. ಐದು ಬೊಕ್ಕ ಸುರು ಸುರು ಕಟ್ಟಿ ಅವು ನಮ್ಮ ಇಲ್ಲದ ಎದುರು ಇಂಚ ಬತ್ತೊಂದು ತಿರ್ಗಾವ್ ನಿಂದು ಬಂಡ ಮಾತೆರೆಗಳು ಒಂಜಿ ಬಾರಿ ಖುಷಿ. ಖುಷಿ. ಒಂಜಿ ನೆಲಚಕ್ರದ ಲೆಕ್ಕನೆ ಅವೇ ನೆಲಚಕ್ರ ನೆಲಟು ಬಿಡ್ಪ ನಮ್ಮ. ಕರೆಕ್ಟ್ ಕರೆಕ್ಟ್ ಐಕ್ ಬೇತೆ ನಮ್ಮ ಕಡ್ಡಿ ಪೊತ್ತ ನಾವು ಪಕ್ಕ ಪೊತ್ತುಜಿ ಸುರು ಸುರು ಗಟ್ಟಿಗೆ ತೂ ಕೊರ್ಪುಣಿ ನೆಲಚಕ್ರ ಅವು ದೂರ ಪತ್ತುನಿ. ಅಂದ್ ಅಂದ್ ಅಂದ್. ಆತ ದೂರ ಪತ್ತದು ಪಟಾಕಿ ಬಿಡ್ಪುನಿ ಮಾತ ಹಿರಿಯಾಕ್ಲು ಪ್ರಾಯದಕ್ಲು ಕುಲು ಒಂದು ತೂಪಿ, ತಡ್ಡೆಡ್ ಗಮದ. ಕುಲು ಒಂದು ತೂಪುನಿ ಅವು ತಡ್ಡೆಡ್ ದೀಪ ದೀಪುನ ಪೊರ್ಲು ಆಯ್, ಬಾರಿ ಅಂತ ಗಮ್ಮತ್. ಖುಷಿಯೇ ಬಾರಿ ಗಮ್ಮತ್ತು. ಅದೇ. ಬೊಕ್ಕ ಕೆಲವರೆಗ್ ಈ ಇಲ್ಲು ದಿಂಜಾವನ ಕಾರ್ಯಕ್ರಮ ಅಂದು ಕುರಲ್ ಕಟ್ಟುನ ಮತ ಅವು ಈ ದೀಪಾವಳಿಗೆ ಕಟ್ಟುನಕ್ಲ ಉಳ್ಳೆ. ಕರೆಕ್ಟ್ ಕರೆಕ್ಟ್ ಐತ ಪರ್ಬದ ಪೊರ್ಲು ಬೇತೆ. ಬೇತೆ ಅಂದ್ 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 ಅಂದ್. ಐತ ಒಟ್ಟುಗು ನೇನ್ಲ ಮಲ್ತೊಂದು ಇಲ್ಲದಕ್ಲು ಕೂಟು ಕುಟುಂಬ ಅಂದು ಪಂಡಿಪೆಟ್ಟಿಗೆ ಅವಂಜಿ ಖುಷಿಯೇ ಖುಷಿಯೇ ಬೇತೆ. ಬೇತೆ, ಅದೇ. ಇತ್ತೆ ಇಂಚಿನ ಆತನಂದು ಕೇಂದ್ರ ಇತ್ತೆ ನಮಕ್ ಅನುಕೂಲಕ್ಕೆ ತಕ್ಕ ಒಂದೊಂದು ಪೋಡಾಪುಂಡು. ಇತ್ತೆ ಇಲ್ಲಲ್ಲ ಒಂಜಿ 10 ಜನ ಉಪ್ಪುನ ಇಲ್ಲು ಬಾರಿ ಅಪರೂಪ ಆತುಂಡು. ಅಪರೂಪ ಆತುಂಡು ಇತ್ತೆ. ಇತ್ತೆ ಇಲ್ಲ ಎಂತ ಕಂಡ ತುಂಬೆ ಅಕ್ಕಲೆ ಪಾಡ್ದು ಪಾಡ್ದು ಸರ್ಕಾರಡು ಒಂದು ಬೇಕು ಎರಡು ಸಾಕು ಅಂದು. ಇತ್ತೆ ಎರಡು ಇಜ್ಜಿ ಒಂದೇ. ಒಂದೇ, ಒಂದೇ. ಬೊಕ ಸುರು ಸುರು ಕಟ್ಟಿ ಏರೆ ಏರೇಗ ಅದೇ. ಅಕ್ಕಲೆ ಕಂಡನಿ ಪಟ್ಟಿತಿ ಪತ್ತ ತಿರ್ಗೋ. ತಿರ್ಗಾ ಒಂದು ಪ್ರಾತಿ ಆತ ಕರೆಕ್ಟ್. ಓಕೆ, ಅತ್ತ ಸರಿತ ಇರ್ ಪಟಾಕಿ ಬುಡ್ನಾಗ ದಾಲಾಡಲ್ ಒಂಜಿ ಆತನ ದುಂಬು ಓ ಭಯಂಕರ ಆತನ ಮಾರ ಪಟಾಕಿ ಬುಡ್ನಾಗ ಅಂತ. ಅವು ಆತ ನಮ್ಮ ನೆರೆಕರಡೆ ಮತ ಪಟಾಕಿ ಬುಡ್ನಾಗ ಅಂಚಿನ ಕೇಂಡ ಈ ಬರ್ಸೋಗು ತೂಕೊರ್ಪುಣಿ ಅತ್ತಂದಾಂಡ ನಮ್ಮ ವಾಲೆ ಪಟಾಕಿ ನಿಂಚ ಕೈಟ್ ಪತ್ತದು ಇಂಚ ದಕ್ಕುಣಿ ಅವು ಒಲಿಟು ಸುತ್ತದು ಮಲ್ಪುಣ ಅಂಚಿನ ಪಟಾಕಿ ಅವು ದಕ್ಕನಗ ಕೈಟೆ ಪುಡ ಅವನು ಪುಡವನ ಕೈಟು ಪುಡ ಅದು ಅನಗ ಆ ಅನಿದ ದಿನದ ದೀಪಾವಳಿದ ಪರ್ಬದ ಆ ಖುಷಿ ಅವುಲೇ ಉಂತು ಪೋಪುನ ಇಲ್ಲ ಕೆಂಡ ಬೊಚ್ಚು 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 ಬೊಚ್ಚಿ ಪಟಾಕಿ ಪರ್ಚಿ ಪಟಾಕಿ ಪರ್ಚಿ ಪಟಾಕಿ ನಿಜವಾದ ಇಂಚಿನ ಅಂದ ಕೇಂಡ ನಮ್ಮ ಕಾಸು ಕೊಡ್ದು ಪೊತ್ತ ದಕ್ಕುಣ ಅವು ಇತ್ತ ನಮ್ಮ ಬೇತೆ ಫಂಕ್ಷನ್ ನಮ್ಮ ಪನ್ಪ ಎತ್ತೋ 100 ರೂಪಾಯಿದ ಪಟಾಕಿ ಬಿಡಿಯರು ಮಾರ್ಯಾರ ಆತ 100 ರೂಪಾಯಿ ಏರಕಂಡ ಪಾಪದಕ್ಲೆ ದಾನ ಮಲ್ತದ್ದು ಅವ್ವ ಅಂಡಲ ಆತಂದು ಎಂಕಲ್ಲ ಮನತ್ರ ಮತ್ತೆ ಬರ್ ಅಂಡ ಕೆಲವರಿಗೆ ಅವ್ವೇ ಬೋಡು correct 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 ಕೆಲವರಿಗೆ ಅವೇ ಬೋಡು ಏನು ಒಂಜಿ ಪನ್ಪೇನೆ ಉರಿ ಗಂಗಸರ ಪರ್ಪುನಾಗ ಹಾರ್ಲಿಕ್ಸ್ ನಾಯಕ ಆಪುಂಡು ಗಂಗಸರನೇ ಕೊರು ಅದು ಪಟಾಕಿ ಬಿಡುಪುನ ಖುಷಿ ಇಟ್ಟುಪುನ ಪಟಾಕಿ ಖುಷಿ ದೀಪಾವಳಿಗೆ ಒಂಜಿ ಪಟಾಕಿ ಒಂಜಿ ಚೂರು ಬೋಡಿ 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 ದೀಪಾವಳಿಗೆ ಪಟಾಕಿ ಇಜ್ಜಿಂದ ಇಲ್ಲಿ ಆತು ಒಂದು ಹತ್ತು ಆಂಡ ಇಲ್ಲ ಅಲ್ಲಿ ದೀಪಾನು ಆರಾಧನೆ ದೀಪನು ದೀದ್ ಪೂಜೆ ಮಲ್ಪಿರೋದು ಅವೇ ಆ ಇಲ್ಲಡೆ ಪೊರ್ಲು ಪಟಾಕಿ ಬಿಡುದೇ ಪೊರ್ಲು ಒಂದೇ ಅನ್ಕೊಂಡು ಅಂಡ ದೀಪ ಇಲ್ಲದೆ ಇದ್ರು ದೀಪ ದೀಪತೆ ನಮ್ಮ ಅವು ಇಲ್ಲ ನಮ್ಮ ಮಣ್ಣದ ತಿಬಿಲೆ ಮಲ್ತದ್ದು ಐಟು ದೀಪ ದೀವಂತೇರು ಐತ ಪೊರ್ಲೇ ಬೇತೆ ಬೇತೆ ಅವೇ ಇತ್ತ ಐದು ಪಕ್ಕ ಕ್ಯಾಂಡಲ್ ಬರ್ತದೆ ಇತ್ತ ಕ್ಯಾಂಡಲ್ ಕಮ್ಮಿ ಆದ ಮಿನಿಚರ್ ಸ್ಟಾರ್ಟ್ ನನ್ನ ಎಂಚಿನ ಆಪುಂಡು ಬಣ್ಣಿಯರ ಸಾಧ್ಯ. ಓಕೆ, ಸೊ ಅರುಣ್ ಇರೈತ ಮಸ್ತ್ ಜನ ಮಕ್ಕಳು ನಮ್ಮ ಆಡಿಯನ್ಸ್ ಇರೆಂತೂನಾಗ ಪ್ರತಿ ಒಂಜಿ ದೀಪಾವಳಿ ಫಂಕ್ಷನ್ ಆವಡ್ ಇರೆಗ್ ನಾಟಕ ಉಪ್ಪುಂಡು ಫಾರ್ ಎಕ್ಸಾಂಪಲ್ ಅದು ಅಪಗ ಎನ್ನೇರು ಜನಕುಲು ಮೇರೆ ಇಂಚ ಸೆಲೆಬ್ರೇಷನ್ ಮಲ್ಪೇರು ಮಾರ್ರೆ ಈ ರೀತಿ ಬಿಸಿ ಉಪ್ಪಾರು ಈ ಎಂಚ ಸೆಲೆಬ್ರೇಷನ್ ಮಲ್ಪಾರು ತಿಲ್ಲಾಡ್ಪುರ ಈತ ಬಿಸಿ ಇತ್ತದಲ್ಲ ಬಾರಿ ಬಂಗಾತೆ ಕೆಲವು ಎಂಕಲ್ ಸತ್ಯವಾದ ಪನ್ಪುಂಡ ಯಾನು ಸುಮಾರು ವರ್ಷ ದೀಪಾವಳಿದ ಟೈಮ್ ಇತ್ತೆ ಇಂಕ್ಲೆ ಒಂತ ಡ್ರಾಮಾ ಕಮ್ಮಿ ಉಂಡು ಪನ್ನೊಲಿ ಇತ್ತೆ ಒಂತ ಟೈಮ್ ದುಂಬು ದೀಪಾವಳಿಗೆ ನಾಟಕ ನಾಟಕನೇ ಇಜ್ಜಿ ಎಂಕಲ್ ದೀಪಾವಳಿ ತೂತಿನಿ ಇಜ್ಜಿ ಎಂಕಲ್ ದಾಪಂಡ ಪೋಣಗ ಸಾದಿರಿ ಪೋಣಗ ಅಕ್ಲೆ ಇಲ್ಲ ದೀಪ ದೀಪ ನಮಕ್ಲೆ ಇಲ್ಲ ದೀಪ ದೀಪನ ಒಂದು ತೂಪುನಿ ಅಲ್ಲೇ ಪಟಾಕಿ ಬಿಡ್ಪು ಪಟಾಕಿ ಬಿಡ್ಪುನಿ ಇಂಚ ಬೊಕ್ಕ ಎಂಕ್ಲೆಗ್ ಎಂಕ್ಲೆಲೆ ಕಲಾವಿದರಿಗೆ ಯಾಪಲ ದೀಪಾವಳಿ ಹಿಂದೆ ಪನೊಲಿ ಯಾಕೆಂದ್ರೆ ನಾಟಕ ಪೋಯಿನಲ್ಪ ಬೆಡಿ ಬಿಡ್ಪುನ ಕ್ರಮ ಉಂಡೆ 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 ಅವ ಇಂಕೋಡದ ಎಂಕಲೆ ಏತೋ ಸರ್ತಿ ఆయన ಪಟಾಕಿ ಬಿಡು ದಾಂಡಿಗೆ ಅಂದ ಕೇಂದಿನ ಪಂಡ ಅಕ್ಕಲೆ ಇತ್ತೆ ದುಂಬು ಪೂರ ಇತ್ತೆ ಕೋರಿ ಮೀನು ಇಂದು ಮತ್ತೆ ತಿನ್ಪುಣಿ ಪಂಡ ಅಪರೂಪ ಅಂದಿತ್ತಂಡು ಈ ಪರ್ಬದ ಪೊರ್ತು ಅಡ್ಯ ತಿನ್ಪುಣಿ ಇಂದು ಇತ್ತೆ ಪರ್ಬದ ಪೊರ್ತ ಇತ್ತೆ ಎಣ್ಣನಾಗ ಅಡ್ಯ ಅವು ಇಜ್ಜ ಅಲ್ಪ ನಮ್ಮ ನೆಟ್ಟುಂಡು ರಾಮ್ ಲಂಚಡುಂಡು ಅಯೋಧ್ಯೆಡುಂಡು ಕೊರ್ರೊಟ್ಟಿ ಪನ್ಪುಜೇರ ಇತ್ತೆ ಏತನ ಎಣ್ಣೆನಾಗ ತಿನ್ನೊಲಿ ನಮಗೆ ಎಣ್ಣೆನಾಗ ಪರ್ಪುನ ಆಚರಣೆ ಮಲ್ಪೊಲಿ ಆಂಡ ದೀಪಾವಳಿದ ಪೊರ್ತುಗ ಆಚರಣೆ ಮಲ್ಪತ್ತೆ ಐಕಿತ್ತಿನ ದುನ್ನ ಐಕಿಚ್ Deepavali Deepavali correct correct correct. Okay, so Deepavali ಪನ್ನಾಗ ಇಲ್ಲಡು ಒಂಜಿ ಸ್ವೀಟ್ಸ್ ಮಲ್ಪುನ ಆವಡ್ ಸೊ ಅಂಚನೆ ಕೆಲವು ಪುರ ಉಪ್ಪುಂಡು ಇರ್ದಾಲ ಸ್ವೀಟ್ಸ್ ಪುರ ಮಲ್ದಾರ ಇಲ್ಲ ಇತ್ತೆ ಮಲ್ಪುಂಡಾಯೆ ಬಂಗದಾಯೆ ಪನ್ಪುನಿ ನಮ್ಮ ಅಡಿಗೆ ಪೋದು ಪತೊಂಬರ್ಕ ಪತೊಂಬರ್ಕ ಅದೇ ಅತ್ತಂದಾಂಡ ಏರ ಗಿಫ್ಟ್ ಕೊರ್ಪೇರ ಅಂದ್ ಕಾಪುಗ ಕಾಪುಗ ಅದೇ ಕೊರಿಯರ್ ಐನ ತೆತ್ತೊಂದು ಅಡಿಗೆ ಸುಧಾರ್ಪೊಲೆ ಅಂಚ ಅತ್ತು ಈರ್ ಈರ್ದಾಲ ಮಲ್ದಾರ ಸ್ವೀಟ್ ಇತೊರ್ತು ಇತೊರ್ತು ಮಲ್ತಿ ಜಾನು ಮಲ್ತುಂಡು ಏತೋ ಜನ ಪೋದಾತು ಅಂದೆ ಪಂಡ ಎನ್ನ ಸ್ವೀಟ್ ಸಮ ಗೊತ್ತಿಜ್ಜಿ ಮಲ್ಪೆರೆ ಬೊಕ ಐನ್ ಮಲ್ತ ನಾವು ಅಂಚನೆ ಪೋಪುನನೆ ಸ್ವೀಟ್ ಆದು ಐಕ್ ಮಲ್ಪುನೆ ಅಜ್ಜಿ ಏರೆ ಕೊರ್ನ ತಾಯಿ ಪೋಪುನಿ correct correct courier ಅದಕ್ಕೋಸ್ಕರ ಇರು ಸೈಲೆಂಟ್ ಇಲ್ಲ ಅದೇ. ಓಕೆ, ಸೊ ಈ ದೀಪಾವಳಿ ಪರ್ಬ ಬಂದಾಗ ಇರೆಗ್ ದಾದ ಮಸ್ತ್ ನೆನಪಾಪ ಬನ್ಲೆ ಇತ್ತ ದೀಪಾವಳಿ ಪರ್ಬ ಬಂದಾಗ ಕೆಲವರು ನಮ್ಮ ಸೈಲೆಂಟ್ ಆದ ಯೋಚನೆ ಮಲ್ಪನಾಗ ಕೆಲವೊಂಜಿ ನೆನಪು ಬರ್ಪ ದಾದಾನ ಒಂದು ಸಿಚುವೇಶನ್ ಅದು ಪುಣಿ ಲೈಫ್ ದೀಪಾವಳಿ ಪರ್ಬ ಬಂದಾಗ ದಾದ ನೆನಪು ಬರ್ಪ. ದೀಪಾವಳಿ ಪರ್ಬ ಅಂತ ಬಂದಾಗ ನಂಗೆ ಈ ಪೋಡಿಗೆ ಪನ್ಪುನ ಒಂಚಿನ ಅಂದಕ್ಕೆ ಪಟಾಕಿ ಪಟಾಕಿ ಈ ಪಟಾಕಿ ಬುಡ್ನಗ ಜೋಕುಲು ಜಾಗ್ರತೆ ಮಲ್ತು ಬುಡೋಡು ಪನ್ಪುನನೆ ಒಂಜಿ ಮಲ್ಲ ವಿಷಯ. ಬೊಕ್ಕೊಂಜಿನ ಅಂದಕ್ಕೆ ಮಲ್ಲಕಲ್ಲ ಕೆಲವು ಸರಿ ಅಜಾಗರೂಕತೆ ಮಲ್ತದ್ದು ಅವೇನು ಒಟ್ಟು ಬುಡಿಯರ ಪೋಪೇರು ಅವು ಎಂಚೆಂಚಿನ ಅದು ಪಂಡ ಯಾನು ಕಣ್ಣು ತೂತಿನ ನನ್ನ ಫ್ರೆಂಡ್ಗೆ ಒಂದುವೇ ಬೋಳಾರದ ಜಾಗಡ್ ಪಟಾಕಿ ಬುಡ್ನಾಗ ಆಕಲ ಬೊಕ್ಕ ಆಕಲ ಇಲ್ಲದ ಅಕಲ ಪೂರ ಹಾಸ್ಪಿಟಲ್ ಬತ್ತೊಂದು ಕೈನ್ ಬತ್ತೊಂದು ಬಲಿ ಇಂಚಿನ ಮಾತು ಆತಿನ ಆಯ್ಕೆ ಪಡದು ಹೆಚ್ಚ ನಂಕ್ ದೀಪಾವಳಿ ಪಂಡಿ ಪೆಟ್ಟಿಗೆ ಪಟಾಕಿದ ಪೊಡಿ ಅಂಡ ಇತ್ತೆ ಐಕ್ ಪೊಡ್ತಿಲಕ ವ್ಯವಸ್ಥೆಲು ಮಾತ ಉಂಡು ಆಂಡಲ್ಲ ನಮ್ಮ ಜಾಗ್ರತೆ ನಮ್ಮನೆ ಐಕ್ ಒಂಜಿ ಅವು ಬೊಕ್ಕೊಂಜಿ ಎಂಚಿನ ಒಂದು ಕೇಂದ್ರ ದೀಪಾವಳಿ ಪರ್ಬದಪ್ಪಗ ನಮಕ್ ಹೆಚ್ಚಿನ ಇಲ್ಲಲ್ಲಿ ಏರಿಜ್ಜಿಂದ ಆಂಡಲ್ಲ ಆನಿದ ದಿನ ಇಲ್ಲಲ್ಲಿ ಇತ್ತಂದ ಖುಷಿ ಖುಷಿ ಪಂಡ ನಮ್ಮಕ್ ದೀಪಾವಳಿ Ganesha ಪರ್ಬ, ಅಷ್ಟಮಿ ಪರ್ಬ, ಒಂದು ಮಲ್ಲ ಪರ್ಬ ಪರ್ಬಲು. ನವರಾತ್ರಿ ಪರ್ಬ ಇಜ್ಜ ಅಂದಕೆಂಡ ಉಂಡು, ಅವು ನಮ್ಮ ದೇವಸ್ಥಾನ ಪೋದು ಆಚರಣೆ ಮಲ್ಪುನ. ಈ ದೀಪಾವಳಿ ಪರ್ಬ ನಮ್ಮ ಇಲ್ಲಲೇ ಮಲ್ಪೊಡ ಆಯ್ತಾ, ಇಲ್ಲಲೇ ಮಲ್ಪೊಡು. ಅಂಚಾದ್ ಇಲ್ಲದಾಕ್ಲು ಮಾತೆರ್ಲ ಆಯ್ತಾ ಖುಷಿಯೇ ಬೇತೆ ಅಂತ ಅಂತ ಅಂತ. Correct correct. Okay, so Arvind ನಲ್ಲ ಪಾತೆರ್ಗ ಒಂಜಿ ಕಿಂಜ ಬ್ರೇಕ್ ಎತ್ತುನ್ಗನ. ಸೊ ಇರ್ನ ಸ್ಟೈಲ್ ಒಂಜಿ ಬ್ರೇಕ್ ಎತ್ತುನ್ಗನ ಎಂಚ ಅತ್ತೆ ಬ್ರೇಕ್ ದೆತ್ತನುವ ಅಣ್ಣ ನಿಕಲ್ ಪಟಾಕಿ ಬಿಡ್ತೇ ಪೊಡ್ತೇ ಪೋಚಿ ಎಂಗಲ್ ಮೂಲಕ ಆತಂದು ಅವನೇ ಪಾಡು ಇತ್ತೆ ಬರ್ಪ. ಬ್ರೇಕ್ ಬಕ್ಕ ಕುಡೋರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅರುಣನ ಕುಡೋರ ಸ್ವಾಗತ ಮಲ್ತೊಂದುಲ್ಲೇರಿ. ಓಕೆ, ಸೊ ಮಸ್ತ್ ದೀಪಾವಳಿದ ಬಗ್ಗೆ ಪಾತ್ರರುಂಡು. ಆ್ಯಂಡ್ ಕೆಲವರ ಎನ್ನ ಯೋಚನೆ ಬರ್ಪುಂಡು, ಇತ್ತದ ದೀಪಾವಳಿಗೆ ಬಕ್ಕ ದುಂಬದ ಒಂಜಿ ದೀಪಾವಳಿದ ಪರ್ಬದ ಆಚರಣೆಗೆ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಸೊ ನಿಕಲ್ನ ಟೈಮ್ ಮಸ್ತ್ ಬಾರಿ ಶೋಕುಡು ಗಮ್ಮತ್ತಿಡು ನಿಕುಲು ಇತ್ತಾರೆ, ಬಟ್ ಇತ್ತದ ಒಂಚೂರು ಕಮ್ಮಿ ಕಮ್ಮಿ ಆವೊಂದುಂಡು, ಕಮ್ಮಿ ಕಮ್ಮಿ ಆವೊಂದುಂಡು. ಆಯ್ತಾ, ವ್ಯವಸ್ಥೆ ಕಮ್ಮಿ ಉಂಡು ಬಂಡಲ್ಲ ಅವಲ ತಪ್ಪಾಪುಂಡು, ವ್ಯವಸ್ಥೆ ಹೆಚ್ಚ ಉಂಡು ಅಂದಕೇಂಡ ಅವಲ ತಪ್ಪಾಪುಂಡು. ದಾಯೆಗಂದಕೇಂಡ ದುಂಬುದ ಇಲ್ಲಲ್ ಮಾತ ತಿಕ್ಕಡು ಒಂಜಿ ಮಂಡೆ ದೀಪುಡು ಒಂಜಿ ದಿಕ್ಕೆಲು ಉಂಡು ಒಂದು ಲೆಕ್ಕ. ಕರೆಕ್ಟ್ ಕರೆಕ್ಟ್. ಪಂಡ ಓಲ್ಲ ಬೆಂದಿರಡು ಒಂಜಿ ದಿಕ್ಕೆಲು ಇತ್ತೆ ದಾಳೆ ಇತ್ತೆ ಉಂತುಂಡ ಆಗ ನೀರು ಬೂರ್ನು ಆಯ ಮೀದು ಸರ್ತ ಬಿದಾಯ ಬೂರು ಅಡೆ ಮುಟ್ಟ ಮುಟ್ಟದ್ದು. ಇತ್ತೆ ಕೆಲವೇರ ಹಿರಿಯಾಕ್ಲಿ ಇತ್ತಿನ ಇಲ್ಲಲ್ ಮಂಡೆ ದಿವೋಡೆ ಬೆಂದರ್ಗೆ ಒಂಜಿ ಮಂಡೆ ದಿವೋಡೆ ಅವು ಪಿದಾಡಿ ದಂಚಿನ ತೂಮಲ್ ಇತ್ತೆ ತಕ್ಲೆ ಎಂಜಿನ ಅಂದಕೇಂಡ ಆಯ್ತ ಪುಗೇತ ದುಕೇಂಡ ಆಪುಜಿ ಘಾಟುಕೇಂಡ ಆಪುಜಿ ಐಕ್ ಬಡ್ದು ಬೊಡ್ಚಿ ಬೊಡ್ಚಿ ಪುಗೆ ಆತು ಬೊಡ್ಚಿ ಪನ್ಪೆ. ಆಂಡ ಇತ್ತೆ ದುಂಬು ನಮ್ಮ ಮಂಡೆಗೆ ಪೂಜೆ ಮಲ್ತೊಂತೀನಿ ನೀರು ಜಿಂಜಾದು. ಇತ್ತೆ ನಮ್ಮ ಸೋಲಾರ್ಗೆ ಪೂಜೆ ಮಲ್ಪೊಡು ಆಪು, ಸ್ಲ್ಯಾಪ್ಗೆ ಪೋತು ಪೂಜೆ ಮಲ್ಪೊಡತ್ತಂದೆ ಮೂಲು ಓಲ್ಡು ಮೂಲು ದಾಳಜಿ ಮೂಲು ಇಂದು ಮಾತ್ರ ಟ್ಯಾಪ್ ಮಾತ್ರ ಐಟೆ ಐಟ್ ಬೆಚ್ಚ ಆಪುಂಡು ನೀರು ಜಾಪುಂಡು. ಇತ್ತೆ ಎಂಕ್ ತೋಜು ನೆಕ್ಸ್ಟ್ ಟೈಮ್ ಇತ್ತೆ ಮಾತೆರ್ಲ ಸೋಲಾರ್ಗೆ ಪೋತು ಪೂ ಪಾಡುವೆರಾ doubt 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 future ಅಂದಪ್ಪ ನನ್ನ ನನ್ನ ಛೇ ಅವು ಮಂಡೆಗೆ ಇಜ್ಜಿ ಐಕ್ ಸೋಲಾರ್ಗೆ ಪಾಡುಗ ಐಟತ್ತ ಬೆಚ್ಚ ನೀರು ಆಪುಂಡು ಅಂಚ ಮಲ್ಪೆರ್ಲ. ಯಾಕಂದ್ರೆ ಇತ್ತೆ ದೊಂಬುಲು ಅಂಚನೆ ಉಂಡು, ಇತ್ತೆ ಮಂಡೆಗೆ ತೂ ಪಾಡೋಡು ಒಂದು ಇಜ್ಜಿ. ಸೋಲಾರ್ ತಲ್ಪ ಅಲ್ಪ ಬೆಚ್ಚಾಂಡ ಯಾವ ನೀರು ಬೆಚ್ಚತ್ತ ಬಡಾಯಿನಿ ಅವು ಐಟ ನಾನೆ ನೆಟ್ಟ ನಾನೆ ಬೆಚ್ಚ ಮೇತ ಚೋಲಿ ಪೋಯ್ಚಿ ನಾನು ಮುಕೊಂಜಿನ ಅಂದಕೇಂಡ ಐಡ್ದ ಪಕ್ಕ ನಮಕ್ ಬಜಿಲ್ ತಿನ್ಪುಣ ದುಮ್ಮು ಮತ್ತೆ ಬಜಿಲ್ಗೆ ಅರ್ಬು ಕಟ್ಟುವಂತೀರು. ಬಜಿಲ್ ತಿಂದ ನಿಜವಾದ ಜೋಗೆಟ್ಟೆ ತುಂಬು ದಾಖಲೆ ಒಂದು ಕುಸ್ತಿ ಪಟ್ಟು ಅವಡು ಏರ್ಲ ಬಜಿಲ್ ತಿನ್ಪು ಬೆಲ್ಲ ಬೆಲ್ಲ ಬನ್ನಂಗಾಯಿ ಇನ್ನು ಮಾತ ತಿನ್ಪುಣ ಮಾತ ಪೊರ್ಲು ಇತ್ತೆ ದಾಖಲೆ ಬಜಿಲಿಂದ ಬಂಡಿ ಬೇಡಿ ಆ ಉಷ್ಣ ಅವು ಆಪುಜಿ ಪಂಡಾಕಲ್ ತಿನ್ಪುನೇ ಮಾರ್ಕೋಡು ಬೊಕ ಉಷ್ಣ ಒಂದೇ ಕುಲ್ವ ಅಂಚಿನ ಮಾತ ಉಂಡು. ತುಂಬದ ಗಟ್ಟಿ ಬಜಿಲ್ ತಿಂದದು ನಾಲ್ಕು ಪರಂದ ಐಕ್ ಮೊರೆತ್ತದು ಬಟ್ಟಲ್ ನಿಲಿಕ್ಕೆ ಬಜಿಲ್ ಪಾಡ್ದು ತಿಂತೆ ಅಲ್ಲ ತಿಂತೆ ಅಮ್ಮ ಎಂಕಲ್ ಗಲಾಟೆ ಮಲ್ತಿದ್ದೀನೆಲ್ಲ ಉಂಡು ಎನ್ನಿಟ್ಟು ಕಮ್ಮಿ ಅಂಡು ಬಜಿಲ್ ಪಂಡ ಮಾತ ಪ್ಲೇಟ್ ದೀದು ಐಕ್ ಬಜಿಲ್ ಪಾಡು ಬಜಿಲ್ ಪಾಡ್ದೆ ನಮ್ಮ ತೂಪು ಒಯ್ಟು ಜಾಸ್ತಿ ಉಂಡು ಬೊಕ ಜಾಸ್ತಿ ತಿನ್ನ ಪ್ಲೇಟ್ ನಮ್ಮ ಬೈಕ್ ಹೋಯ್ತಾ ಉಂಟು. ಒಂಜಿ ಐಟಮ್ ಇಡಲಿ ನಿಕುಲು ಏತ್ ಜನ ಜೋಕುಲು ಸರ್? ಎಂಕಲ್ ಅಪಗ ಎನ್ನ ಅಣ್ಣನಕ್ಲು 4 ಜನ 3 ಜನ ಯಾನ್ ಎನ್ನ ಚಿಕ್ಕಮ್ಮ ಚಿಕ್ಕಮ್ಮನ ಮಗಲ್ ಎಂಕಲ್ ಪಂಡ joint family. ಐಡ್ದು ಬೊಕ್ಕ ಎಂಕ್ಲ ಮೈತಿದಲ್ಲ ಮತ್ತೆ ಬತ್ತೀರಿ ಮೈತಿದಲ್ಲ ಜೋ ಅಣ್ಣನಕ್ಲೆ ಜೋಕುಲ ಅಂಡ್ ಇಂಚಾದ ಇಲ್ಲಿ ನಿಲಿಕ್ಕೆ ಜನನಿ ಅಪಗ ಒಂದು ಬಟ್ಟಲ್ ತೂಡೆ ಅಪ ಬಟ್ಟಲ್ ತೂಡ ಏತ್ ಕಮ್ಮಿ ಬುರ್ನು ಅಂಚ ಮತ್ತ ಬಂದು ಬೊಕ್ಕ ಯಾವ ಯಾವ ತಿನ್ಬ ಬೊಕ್ಕ ಎಲ್ಲ ಕನೋಲಿ ದಯ ಪಂಡ ಆತ ಬಂಗಲ ಇತ್ತು ಬಂಗ ಇತ್ತು ಇತ್ತೆ ಲೆಕ್ಕ ಇತ್ತೆ ಕನತು ಕೊರ್ನಲ್ಲ ತಿನ್ಪುನಕ್ಲು ಇತ್ತೆ ಏರಕಂಡ ಚೀಪೆ ಕೊರಿ ಪೆಟ್ಟಿಗೆ ನಂಗೆ ಬೇಡ ಬೇಡ ದಾನಕ್ಕೆ ಶುಗರ್ ಇದೆಯಾ ಅಲ್ಲ ಬೇಡ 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 ಸ್ವಲ್ಪ ಪನ್ಪುಣ ತುಂಬು ಅಂಚತ್ತು ದುಂಬು ಏರ್ನಗಾಡಿ ಚೀಪೆದ ವಸ್ತು ಇತ್ತೆ ನಾನು ಒಯ್ತು ತಿನ್ಪುಂಡು ಇತ್ತೆ ನಮ್ಮ ತಿಂದ 4 ದಿನ ಕರಿಂಡ ಗೊತ್ತಾಪುಂಡ ಅದೇ ಬ್ಲಡ್ ಟೆಸ್ಟ್ ಪೋಡಿ ಅದೇ ಅಂಚಿನ ಆ ಪರಿಸ್ಥಿತಿ ತಿನ್ಪುನ ಫುಡ್ ಎಡ್ಡೆಜ್ಜ ಆತ ನಮ್ಮ ಇತ್ತೆ ಮಲ್ಪುನ ರೀತಿ ಸರಿ ಇಜ್ಜ ಇಂಚಿನ ಮಾತು ಆತನ ಅಂತ ಅಂತ ಅಂತ. ಸೊ ಕೆಲವೊಂದು ಸತಿ ನಮ್ಮ ದೀಪಾವಳಿನ ಬಂದಾಗ ಸ್ವೀಟ್ಸ್ ನಮ್ಮ ತಿನ್ನೋಡೆ ಅದು ದೀಪಾವಳಿಗೆ ಸ್ವೀಟ್ಸ್ ಬಾರಿ ಬಂಗುಡ್ ಮಲ್ಪೇರು ಪೇರೆಂಟ್ಸ್ ಬಾಂಬೆ ನಮಕ್ ಬಾಂಬೆ ಮಾತ ಪೋಂಡ ಸ್ವೀಟ್ಸ್ ಏರ್ನ ಇಲ್ಲ ಪೋಲೆ ಸ್ವೀಟ್ಸ್ ನಿಕ್ಲು ತಿನ್ಪಾರಾಜ್ಯ ಅವ್ನು ಜೀತಿತ್ತು ಕಣತ ದಿಯರ್ ತಿನ್ರೆ ಬೊಕ ನಮ್ಮ ಐತೆ ಪನ್ಪುಣಿ ನಮ್ಮ ಐತೆ ಗುಜರಾತ್ ಅಂಚಿ ಪೋಂಡ ಮಧ್ಯಾಹ್ನ ಒಣಸಾಯಿ ಬೊಕ ಸ್ವೀಟೇ ತಿನ್ಪೇರು ಅಕ್ಲೆ ಎಂಚ ಉಲ್ಲೇರು ವೈಟ್ ವೈಟ್ ಉಲ್ಲೇರು. Sweet ನಿಜವಾದ ಎಡ್ಡೆಗೆ ಆಂಡ ಮೂಲೆಂಜಿನೊಂದಿಗೆ ಮೂಲು ಸುಗರ್ ಇಜ್ಜಂದಿ ನರಮಾಣಿಂಚಿ ಅಗಲೇ ಮಾತ್ರ ನಂಕಲುಂಡು ಹೇಡಂಚಿ ಪಣ್ಯ ಮಾತೆರೆಗ್ಲ ಉಂಡು ಕರೆಕ್ಟ್ ಇದೆ ಕಂಡೋಗ್ಬೋದು ಕೂ ಅಂದ್ಲೆ ಪೂರ ದುಂಬದ ಪೂರ ಎಂಚ ಅವು ಬಲಿಯಂದ್ರೆ ಅವು ಕಂಡು ದುಂಬು ಪೂಂಜಾಲ್ ಕಟ್ಟೆ ಎಂದು ಒಂಜಿ ಜಾಗ ಇತ್ತಂಡು ಎನ್ನ ಫ್ರೆಂಡ್ಸ್ ನಕ್ಲೆಲ್ ಅಲ್ಪ ಆಕ್ಲೆಲ್ ಅಲ್ಲಿ ದೀಪಾವಳಿಗೆ ಅಡೆ ಪೋಂದಿತ್ತು ಅಪ್ಪಗ ಆಕಲು ಕಂಡೋಡಿ ಐಕ್ ಒಂಜಿ ಪನ್ಪೇರು ನಮ್ಮ ಒಂಜಿ ಕೋಲುಡು ಇದು ಐಕ್ ಕುಂಟು ಕಟ್ಟದು ಅದೊಂದು ಟೈಪ್ ಎಲ್ಲಿ ಐಕ್ ನಮ್ಮ ಮಲಯಾಳಿ ಪನ್ಪುನ ಕೋಲ್ತೀರಿ ಕೋಲ್ತೀರಿ ಅವೇನು ಪತ್ತೊಂದು ಮಾತ ಬಲಿಯಂದ್ರಲ್ಲಿ ತೋಂದೆ ಪೋಪುನಿ ಕಂಡದ ಪುನಿಟ್ಟೆ ಬೊಕ್ಕ ಕಂಡೋಗೈನ್ ಕೂತು ಕೂತದು ಆ ಊರ್ದ ಬಲಿಗೊಂಡು ಎಂಚಿನ ಮತ್ತೆ ಎಂಚಿನ ಉಂಡು ತಪ್ಪದು ಬರ್ತದೆ ಬೊಕ್ಕ ಬಲಿಯಂದ್ರಲ್ಲಿ ಪುನಿ ಇಂದು ಪನ್ಪೇರು ಐತೊಂಜಿ ಪೊರ್ಲು ಬೇತೆ ಬೊಕ್ಕ ಇತ್ತೆಲ್ಲ ಕಂಡದಕ್ಲ ಆಚರಣೆ ಮಲ್ಪುನ ಅವ್ರ ರೀತಿ ಮಲ್ಪುವೆರೆ ಕುಡ್ಲದಕ್ಕಲ್ ಲೆಕ್ಕ ಕುಡ್ಲದ ಕೂಪಣ್ಣು ಕೂಪಣ್ಣು ಕೂಪಾಡ್ನಿ ಬಾಯಿಡಿ ಬಾಯಿಡಿ ಅದು ಕೂಪಾಡ್ನಿ ಬಾಯಿಡಿ. ಓಕೆ ಓಕೆ ಅವೇ ಆ ಊರ್ದ ಪೊಲಿಕೊಂಡು ಈ ಊರ್ದ ಪೊಲಿಕೊಂಡು ಇಂಚಿನ ಸರಿ ಆದಾಯ್ತು ಬಗ್ಗೆ ಗೊತ್ತಿದ್ದ ಪಂಡ ಅವು ಆಚರಣೆ ಐನ್ ತಪ್ಪು ಪಂಡ್ರೆ ಬಲ್ಲಿ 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 correct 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 okay ಅದೇ ಕೆಲವರು ವೀಕ್ಷಕರು ಇರ್ನ ಬಾಯ್ದು ಕೂನ್ ಬಂದು ಎಂಚ ಬರ್ಪೋಡು ಒಂದು ಕೂನ್ ಬರೋಡು ಅದೇ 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 ಓಕೆ ಅವಂಜಿ ಬೋಡಿತ್ತು. ಓಕೆ ಮಲ್ಲೇಜಿ ನಮ್ಮ ದೀಪಾವಳಿನ ಪನ್ನಾಗ ಮಸ್ತ್ ವಿಷಯಗಳು ಪಾತ್ರ ರೂಪ ಈ ಪಟಾಕಿ ಆವಡು ಸ್ವೀಟ್ಸ್ ಆವಡು ಇಂಚನೆ ಕೆಲವೊಂದು ವಿಷಯಡು ಅಂಡ ಇತ್ತದ ದಿನೋಟು ಇನ್ನಿತ ದಿನೋಟು ಈ ಪಟಾಕಿ ಬುಡುಪಿನಾಗಲಿ ದಾದ ಮನ್ಪರ್ ಮಲ್ಲೆ ಯಾರು ಒಂಜೆ ಮನ್ಪಂಡು ಇಂಚಿನ ಕೇಂಡ ಪಟಾಕಿ ಬೋರ್ಡು ಪೊರ್ಲು ಬೋರ್ಡು ದಾಯಕಂದ ನಮಕ್ ದೀಪಾವಳಿಗೆ ಮಾತ್ರ ನಮ್ಮ ಪಟಾಕಿ the ಪರ್ಬ ಅಂದ್ ಪನ್ಪ ಪಟಾಕಿದ ಪರ್ಬ ಒಂಜಿ ಅವು ಬೋರ್ಡು ಏತು ಬೋರ್ಡು ಆತೆ ಇತ್ತಂಡ ಪೊರ್ಲು ಆಯ್ತು ಅತಿರೇಕ ಮಲ್ತೊಂದು ಪೋಂಡ ನಮಕ್ ಜೀವಗುದಾಲ ತೊಂದರೆ ಆಂಡ ಒಂಜಿ ದಯಪಂಡ ಅವು ತೂ ತೂಂದು ಪಂಡ ನಮ್ಮ ಪೋಡಿ ಅಪ್ಪನ ಐಕ ಅಜಾಗರೂಕತೆ ಮಲ್ಪಂದೆ ಪೊರ್ಲು ಡೈನ್ ಬುಡುಕುನ ಬುಡುಪುನ ಜನಕುಲು ತೂಪುನ ಆಯ್ತಾ ಪೊರ್ಲು ಮಲ್ತೇರ್ನೆ ಎಟ್ಟೆ ಇಜಿಂದಾಂಡ ನಮಕ್ಕೆ ತೊಂದರೆ ಪಟಾಕಿ ದೋಷ. ಕರೆಕ್ಟ್ ಎಕಡೆ ಎಂಕುಲು ಪಾತೆರಿಯ ಇಂಚ ಪನ್ನಾಗ ಆಚರಣೆದ ಬಗ್ಗೆ ಆಚರಣೆ ಪನ್ನಾಗ ಈ ರೆಕಾರ್ಡ್ ಪಂಡರು ದುಂಬುದ ಕಾಲೋಡು ಮಸ್ತ್ ಗಮ್ಮತ್ ಮಲ್ತ ಇತ್ತ ಇತ್ತದ ಒಂಚೂರು ಕಮ್ಮಿ ಆವೊಂದುಂಡು ಬಟ್ ಇತ್ತದ ಜನಕ್ಲೆಗ್ ಇರ್ದಾದ ಪನ್ಪಿನಟ್ಟುಲ್ಲರು ಆಚರಣೆ ದುಂಬುದ ಲೆಕ್ಕನೆ ಆವುಡು ನಲ್ಲ ಪನ್ ಅಂಚ ಪಂಡ್ರ ಆಪುಜಿ ದಾಯಕಂದು ಕೇಂದ್ರ ಇತ್ತದ ವ್ಯವಸ್ಥೆ ಅಂಚ ಅನುಕೂಲ ತಕ್ಕ ನಮ್ಮ ಅನುಕರಣೆ ಮಲ್ಪೊಡೊಂದು ಪನ್ಲೆಕ್ಕ ಪೋಡು ಆಪುಂಡು ಒಂದು ಕೆಲವು ಇಲ್ಲಲ್ ಅವೇನು ಮಲ್ಪೆರ ಆಪುಜಿ ಅತ್ತಂದಾಂಡ ಇತ್ತೆ ಕಂಡನಿ ಬಿಡದಿ ಪೂರ ಜೋಕುಲ್ಲ ಕಲ್ಪುನೇಟ್ ಉಪ್ಪು ಜೋಕುಲು ವಾಟ್ಸ್ಆಪ್ ಫೇಸ್ಬುಕ್ ಆಕಲು ಆಕಲ್ನೇಟ್ ಉಪ್ಪೇರು ಒಕ್ಕ ಮುಕ್ಕುಲು ಕಂಡನಿ ಬಿಡದಿ ಬೆಂದದ ಬರ್ಪುನ ಆಕಲು ಅಪಕ ಇಂಚಿನ ವ್ಯವಸ್ಥೆ ಎಂದು ಉಪ್ಪುಜಿ ಆಂಡ ಆಂಡಲ ಅಕಲು ದೀಪಾವಳಿ ಒಂಜಿ ನೆನಪು ಉಪ್ಪುಂಡು ಅಕ್ಲೆ ಆಂಡ ಕ್ರಮ ಸೋಲಾರ್ಡ ಒಯ್ಟಾಂಡ ಬೆಚ್ಚ ನೀರು ಬೊಕ್ಕ ಮೇಯ್ಕ್ ಜೋಕ್ಲೆಗ್ ಎಣ್ಣೆ ಪೂಜಿತ್ ಒಂಜಿ ಮೀಪಾವನಂಚಿನ ಕ್ರಮ ಮಲ್ತೊಂದುಲ್ಲೆ ಮಲ್ತೊಂದುಲ್ಲೆ ಉಂದು ಮಾತ್ರ ದೀಪಾವಳಿದ ನನ್ನ ನೇರ್ದಿಲ್ಲ ಪೂರ ಕಟ್ ಮಲ್ತೊಂದು ಬತ್ತೇರ್ಂಡ ಬೊಕ್ಕ ದೀಪಾವಳಿನೇ ನಮ್ಮ ಕಟ್ಟು ಮಲ್ಪುನ ಎಡ್ಡೆ. ಕರೆಕ್ಟ್ ಕರೆಕ್ಟ್ ಅವು ಅವು ಮಾತ್ರ 100% ಕರೆಕ್ಟ್ ಕರೆಕ್ಟ್ ಅಂಚ ತಾವು ಮಲ್ಪುಜೇರು ದಾಯಪಂಡ ಜನಕುಲೆ ಗೊತ್ತುಂಡು ದೀಪಾವಳಿ ಪರ್ಬ ದಾಯಿರ್ದು ಬತ್ತುಂಡು ಅಂದ್ ಐಕೊಂಜಿ ಬಕಾಸುರನ್ ಕೆರ್ದು ಮತ್ತೆ ಸ್ಟೋರಿ ಉಂಟು ಅಂಚಾದ್ ಒಕ್ಕಡೆ ಆಚರಣೆ ಮಲ್ತ ಇಜ್ಜೇರು ನಮ್ಮ ದೇವರನ್ನ ನಮ್ಮ ಹಿಂದೂ ದೇವರನ್ನ ನಮ್ಮ ಇಂಚ ನಂಬಿಕೆ ನಂಬುವನ ಆಯ್ತ ಪಿರೌಡ್ ಆತೆ ಕತೆಕುಲು ಉಂಟು ಅಂಚಾದ ನಮ್ಮ ಇನ್ನು ಇತ್ತೆಲ್ಲ ಆಚರಣೆ ನನ್ನ ದುಂಬಗ್ಲ ಇನ್ನು ಒರ್ಪೋಡು ಅಂತ ಅನ್ಪುಣೆ. Correct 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 okay okay so ಕಾರ್ಯಕ್ರಮದ ಒಂಜಿ ಒಂದಕ್ಕೆ ಪಾಯಿಂಟ್ಗೋಸ್ಕರ ನಮ್ಮ ಆಡಿಯನ್ಸ್ಗೆ ದಾದ ಅನ್ಪಾರ ಇರನ್ನ ಈತ್ ಸಪೋರ್ಟ್ ಮಲ್ತದ ಸಿನಿಮಾ ರಂಗೋಡ ಅವಡು ನಾಟಕ ಈತ್ ಸಪೋರ್ಟ್ ಮಲ್ತೊಂದಿಲ್ಲ ನಮ್ಮ ಆಡಿಯನ್ಸ್ಗೆ ಸೊ ಪರ್ಬದ ಲೆಕ್ಕೋಡು ದಾದ ಅನ್ಪಾರ ನಮ್ಮ ಆಡಿಯನ್ಸ್ ಪರ್ಬದ ಸುರುಕಾದ ಪನ್ಪುಣೆಂಚಿನ ಅಂದಕೇಂಡ 2018 ನಮ್ಮ ನವಂಬರ್ ತಿಂಗಳುಲ್ಲ ದೀಪಾವಳಿ ಪರ್ಬದ ಶುಭಾಶಯలను ಈ ಸ್ಪಂದನ ಚಾನಲ್ದ ಮುಖಾಂತರ ನಿಕ್ಲೆ ಮಾತೆರೆಗ್ಲೆ ಅನ್ಕೊರೊಂದುಲ್ಲೆ ಅಂಡ ದೀಪಾವಳಿ ಹಿಡಿದು ಬೊಕ್ಕ ನಿಖಲ್ನ ದಿನ ಪ್ರತಿನಿತ್ಯಲ ಎಡ್ಡೆ ಮೂಡ್ದು ಬರಡು ಪಂಡದು ದೇವರ ಯಾನ್ ಪ್ರಾರ್ಥನೆ ಮಾಡು. Okay okay thank you sir, thank you so much and ಈತ್ ಪೊರ್ತು ನಮ್ಮೊಟ್ಟು ಪಾತೆರ್ನಿಕ್ ಆ್ಯಂಡ್ ಕುಡೊಂಜಿ ಪ್ರೋಗ್ರಾಮ್ ಉಂಡು 100% ತಿಕ್ಕೊಡು ಕುಡೋರ. Okay so guarantee ಇರು ತಿಕ್ಕೋರು ಕುಡೊಂಜಿ ಕಾರ್ಯಕ್ರಮ ಸ್ಪೆಷಲ್ ಪ್ರೋಗ್ರಾಮ್ ಉಂಡು ಅವು ಏಪ ಅಂದು ನನ್ನ ಬರ್ಪಿನ ದಿನೋಟ್ ಗೊತ್ತಾ. ಓಕೆ ಇರೆ ಕುಡೋರ ದೀಪಾವಳಿ ಪರ್ಬದ ಶುಭಾಶಯ ಪರೊಂದು. Okay thank you so much sir, thank you thank you. So ವೀಕ್ಷಕರೇ, ತುಂಬ ಖುಷಿ ಆಯಿತು ನಮ್ಮ ಅರವಿಂದ್ ಅಣ್ಣನ ಜೊತೆ ಮಾತಾಡಿ. ಆ್ಯಂಡ್ ತುಳು, ತುಳುಟ್ಲ ಪಾತ್ರ ನಿತ್ತ ಕನ್ನಡ ಕೆಲವರ ಪಾತ್ರ ದಯಪಂಡ ಇನ್ ಫ್ಯೂಚರ್ ಕನ್ನಡ ಫಿಲ್ಮ್ಸ್ ಆ್ಯಕ್ಟ್ ಮಲ್ಪರ ಉಲ್ಲೇರೆ. ಸೊ ಅದಕ್ಕೋಸ್ಕರ ನಮ್ಮ ಕನ್ನಡಲೇ ಕೆಲವರ ಪಾತ್ರ ಆಪ್ನ. ಓಕೆ, ಸೊ ಈತ್ ಪೊರ್ತು ನಮ್ಮ ಅರವಿಂದ್ ಅಣ್ಣನ ಪಾತ್ರೆಯ ದೀಪಾವಳಿ ಪರ್ಬ ಎಂಚ ಆಚರಣೆ ಮಲ್ತೊಂದಿತ್ತೆರ, ಅರ್ನ ಇಲ್ಲಡೆ ದುಂಬುದ ಒಂಜಿ ಆರ್ ಏತೇತ್ ಬಂಗ ಬಂಗ ಇತ್ತಂಡು, ಏತೇತ್ ಗಮ್ಮತ್ ಮಲ್ದಿನ ಪೂರ ಪಂಡೇರು. ಸೊ ಕುಡಂಜಿ ಪ್ರೋಗ್ರಾಮ್ ನಿಕುಲು ಅರ್ನೊಟ್ಟೆ ಸ್ಪೆಷಲ್ ಪ್ರೋಗ್ರಾಮ್ ಬರ್ಪ. So until then, keep watching Spandana TV. Bye.